ನಮಸ್ಕಾರ ಮಾತೆರೆಗ್ಲ ಇನಿ ಸಾಯಿನ 5th ಬರ್ಡೇ ಅವಳ ವೀಕೆಂಡ್ ನಮಕ್ ಫ್ರೈಡೇ ಅಂಚ ಸಾಯಿನ ನಲ್ಲ ಲಕ್ಕದುಜೇರು ಎಂಕಲ್ ಕೋಡೆ ಗುರುವಣ್ಣನಲ್ದು ಬನ್ನಾಗ ಮಸ್ತ್ ಲೇಟ್ ಆತುಂಡ ಅಂಚ ಲೇಟ್ ಜೇದಿನ ರಡ್ಡ್ ಕರಿದುಂಡ ಅಂದು ಅಂಚ ನನ್ನಲ್ಲ ಜೇದಿರು ಸಾಯಿ ಅಂಚ ವಿನೀತಲ ಮಮ್ಮಿಲ ಲಕ್ಕದ ಡೆಕೋರ್ ಮಲ್ತುಂದಿತ್ತೇರು ಅಂಚ ಯಾನ್ಲ ಬತ್ತದ ಅಕ್ಲೆಗ ಹೆಲ್ಪ್ ಮಲ್ತಾಯಿ ಈ ತಾಂಡ ಏನೋ ಯಾನ ಹೆಲ್ಪ್ ಮಲ್ತುಜ ಆಯ್ತು ಇನ್ನೊಂದುಲ್ಲೆ ದೋಸೆ ಬಡವಡು ಅಂಚ ಏತನ್ ಟೈಮ್ ಹೊರಬರಂಡ್ ಆಗ ಸರ್ಪ್ರೈಸ್ ಮಲ್ಪಗ ಬಂದಲ್ಲ ಲಕ್ಕದ ಬಂದಾಗ ಅಂಚನೆ ಆ್ಯಡ್ ಏನು ಕಾರದ ಟೀ ಶರ್ಟ್ ಉಂಡು ಇತ್ತೆ ಅಲ್ಪನೆ ಲಕ್ಕದ ಪಿದಾಯ್ ಪೋರಂಡು ಒಂದು ಪಾಡೋಡು ಅಂಚ ಪಿದಾಯ್ ಬಂದಾಗ ಫುಲ್ ಕೇಕ್ ಪೂರ ರೆಡಿ ಆತುಂಡು ಕೇಕ್ಲ ಮಸ್ತ್ ಶೋಕ್ ಆತುಂಡು ಡಾಕ್ಟರ್ ರಶ್ಮಿ ಮಲ್ದಿನ ಪಂಡ ಬಹರೆಂಡು ಪುನಕ್ಲೆ ಗೊತ್ತಿಪ್ಪು ಡಾಕ್ಟರ್ ಬೇಕರ್ ಒಂದುಲ್ಲೆರ್ ಅರ್ನ ಮಸ್ತ್ ಶೋಕ್ ಉಂಡು ಅವಳ ರಸ್ಮಲೈ ಫ್ಲೇವರ್ ಆರ್ಡರ್ ಮಲ್ದಿನಿ ನಾನು ತೂಡ್ ನಾನು ತಿಂದದ ಅಂಚ ಎಡ್ಡಪ್ಪುಂಡು ದಯಪಂಡ ನಾನು ತಿಂತೆ ಲಾಸ್ಟ್ ಟೈಮ್ ಹೇಮಕ್ಕನ ಅವಲ್ಲ ಅಂಚ ಗೊತ್ತುಂಡು ಎಂಕ ಈಗ ಅವೇ ಫ್ಲೇವರ್ ಆರ್ಡರ್ ಮಲ್ದಿನಿ ಒಂಜಿ ಗಿಫ್ಟ್ ದಾಲಗೆ ತುಂದುಜಿ ಎಂಕಲ್ ಸಾಯಿಗ್ ದಯಪಂಡ ಎಂಕಲ್ ಇನಿ ಟ್ರಾವೆಲ್ ಆವೊಂದುಲ್ಲ ಅಂಚ ಊರುಡೆ ಆಗ ಸರ್ಪ್ರೈಸ್ ಉಂಡು ಅಂಚ ದಾಲದೆ ತುಂದುಜ. Close your eyes. Wait, don't open. Don't open. Close your eyes. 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 Oh, ready? 1, 2, 3. Hey! Happy? Mula. Happy. Happy. Sai, how do you cake today? Sai, the cake and t-shirt same. Sai, cake like that. But you get right. It's a ball, it's a ball. Nice for us. Nice for us. Cut one please. Smile. Smile. Subbi missing. Happy birthday, Bangaru. You Bangaria. ಇಂದು ಸುಬ್ಬಿನ ಕೇಕ್ ಸುಬ್ಬಿ ಊರುಡುಕಲು ಒಂದು ಕೇಕ್ ಕಡಪ ಅಣ್ಣಗ ಅತ್ತೆ ಹ್ಯಾಪಿ ಆಮೇಲೆ ಜೆಟ್ ಕಟ್ ಮಾಡ್ಬೋಲೆ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಸಾಯಿ. Happy birthday. Blow the candle. Make a wish. Blow the candle. Make a wish. And blow the candle. Make a wish. Cake tilne. Pole papa tin pole. Oler. ಅಂದು ಪ್ಯಾಕ್ ಮಾಡ್ಬಿಡುತ್ತೆ ಅನ್ನೋರು ಪೂರ ಕೋಡೆ ದಿಯಾನ ಬರ್ಡೇ ಸೆಲೆಬ್ರೇಟ್ ಮಾಡ್ಕೊಂಡು ಒಟ್ಟಿಗೆ ಸಾಯಿನಲ್ಲ ಮಲ್ದಿರ ಮಲ್ಲ ಸರ್ಪ್ರೈಸ್ ಆಕ್ಚುಲಿ ಕಸ್ಟಮೈಸ್ಡ್ ಕೇಕ್ ಇವನ್ ಆಯನ ಟೀ ಶರ್ಟ್ ಲ ಕಸ್ಟಮೈಸ್ ಮಂತ್ ಕೊಡ್ತೀರ ಗೊತ್ತೇ ಜಾಣ ಎಂಕ್ಲೆಗ್ ಐಡಿಯಾನೇ ಇಜ್ಜಾಂಡ. ಥ್ಯಾಂಕ್ ಯು ಸೋ ಮಚ್ ಗುರು ಅಣ್ಣ ಬೊಕ್ಕ ಪೂರ್ಣಿಮಕ್ಕಗ. ಥ್ಯಾಂಕ್ ಯು ಪಲ್ಲೆ ಗುರು ಮಾಮ ಬೊಕ್ಕ ಪೂರ್ಣಿಮ ಸಾಯಿಗೆ ಒಂದು ಇಲ್ಲಿ ಗಿಫ್ಟ್ಗೆ ತಂದಿನಿ ದಯಪಂಡ ಎಂಕಲ್ ಇನಿ ಬೈಯ ಟ್ರಾವೆಲ್ ಆಗೊಂದಿಲ್ಲ ಸೊ ವೇಸ್ಟ್ ಏನಾಗಿತ್ತು ಉಂಡಲ್ಲ ಅವತ್ತಂದೆ ನಮ್ದೆ ಕೋಡೆ ಆಯನ ಬರ್ಡೇ ಅತ್ತು ಸೆಲೆಬ್ರೇಷನ್ ಆಂಡಲ ಪೂರೆಲ್ಲ ಗಿಫ್ಟ್ ಪತ್ತೊಂದು ಬೈದಿರ ಲಿಕ್ಕಿ ಬಾಬಿ ಇಲ್ಲಾಗ ಪೋಯಕ್ಕೆ ಇಂಕ ಬೆನಿಫಿಟ್ ಮಲ್ದಿರ ಯಾಂಪಂಡ ಇಜ್ಜಿ ಬೊಡ್ಸಿಂದ ಬಟ್ ಇಜ್ಜಾರ ಪಿರ ಕಡಪಂಡ ಬೊಕ್ಕ ಬೇತನೆ ಡ್ರಾಮಾ ಪುಣ ಜನ್ ಬೊಕ್ಕ ಪಂಡೆ ಓಕೆ ಇಂದು ಟೈಮ್ ಆಕ್ಸೆಪ್ಟ್ ಮನ್ಪು ಅಂದ
ಅಂಚ ಥ್ಯಾಂಕ್ ಯು ಮಸ್ತ್ ಮಾತಾಡಿರ್ಲ ನಮ್ಮ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು ಎಂಕಲ್ ಅವಡ್ ಸಾಯಿ ಅವಡ್ ಪೂರ ಏನ ಮಸ್ತ್ ಬ್ಲೆಸ್ಡ್ ಉಲ್ಲ ನಿಕಲ್ ಎಂಕಲ್ನ ಲೈಫ್ ಉಳ್ಳರ್ ಅಂಚ ಥ್ಯಾಂಕ್ ಯು ಪಲ್ಲೆ ಅಂಡ್ ಥ್ಯಾಂಕ್ ಯು ಟು ಸುಬ್ಬಿ ಆಲ್ಸೋ ಪಲ್ಲೆ ಸುಬ್ಬಿಗೆ ತಿಕ್ಕೋಯ್ತೆ ನಮ್ಮ ಊರು ಹೋದು ಎಂಕ್ಲೆಗೆ ಒಂಜಿ ಕ್ಯಾಮ್ ತಿಕ್ಕದನ್ ಕ್ಯಾಮ್ ಔಟ್ ಓಪನ್ ಪೂರನ್ನೆಲ್ಲ ಫೋಟೋಗೆ ಕೊಡು ಓಕೆ ಓಕೆ ಅಂಚ ಸಾಯಿನ ಗಿಫ್ಟ್ ಅನ್ಬಾಕ್ಸ್ ಮಲ್ಪಗ ಒಂದೇ ಕೊಡ್ತೀನಿ ಅನ್ಸುತ್ತ ಓಕೆ ಅಂಚನೆ ಓಪನ್ ಮಲ್ಪ ಸಾಯಿ ಸೀಸರ್ ಕೊರ್ಲ ಒಂಚೂರು ಟೀ ಶರ್ಟ್ ಶೋಕೊಂಡು ಸಾಯಿ ಮಮ್ಮಿ ಆಲ್ರೆಡಿ ಕೆಲ ಡ್ರೆಸ್ ಆತ ಶೋಕೊಂಡು ವೆರಿ ನೈಸ್ ಪಾಯಿಂಟ್ ಶೋಕೊಂಡು ಅದೇ ಇನ್ನೊಂದು ಟೀ ಶರ್ಟ್ ವಾವ್ ಸಾಯಿ ಮುಂತುಲೆ ವಾವ್ ಸಾಯಿ ಶೋಕೊಂಡು ಇನ್ನು ಬರ್ಡೇ ಗಿಫ್ಟ್ ಅನ್ಸನೆ ನೆಕ್ಸ್ಟ್ ಒಂದು ಎಂಕ ಡೌಟ್ ಶಕ್ಕು ಮಾಮಿ ಕೊಡ್ತೀನಿ ನಾವು ಫಸ್ಟ್ ಇಂದು ಆದಿ ಬೊಕ್ಕ ಅವ್ಯುನ ಅದು ಗೊತ್ತಾ ವಾವ್ ಸಾಯಿ ತೋಜಲ್ಲ ವಿಡಿಯೋ ಥ್ಯಾಂಕ್ ಯು ಬಲ್ಲೆ ಆದಿ and thank you shakku mami thank you stuti nana sai la vlog manpera please okalala alla tele mun sai amma na video manpule mamma sai help manpera tikil padanne ononje dress ಶೋಕೊಂಡು ಒಂದು ಕಲರ್ ಶೋಕೊಂಡು ಸೈಡ್ ಒಂದು ಕಲರ್ ಪ್ಯಾಂಟ್ ಇಜ್ಜಾಂಡಿಯ ಮತ್ತೆ ಶೋಕೊಂಡು ನೈಸ್ ನೆಕ್ಸ್ಟ್ ಇಂದು ಸ್ತುತಿನ ಇಂದು ಇರುನ ಪಂಡ ಒಂದು ಫಸ್ಟ್ ಗುರುಮಾಮನಯ ಫಸ್ಟ್ ಗುರುವಣ್ಣ ಅಕ್ಕನ ಒಂದು ನಮ್ಮ ಸ್ತುತಿ ಶಿವನ wow sai already sai ankle white Adidas the getonda second shoe and wait sai nice sai nice indu shakku mami stuti kodtina ava ekkadda diya kodtini thank you palle ide balle sai moodu dj gift tikkina moodu full josh udulle ನೆಕ್ಸ್ಟ್ ಇಂದು ನಮ್ಮ ಶೋಭಾ ಆಂಟಿ ಕೊಡ್ತೀನ ಇಂದು ಟಾಯ್ ಆಂದ್ ಪೊಲೀಸ್ ಮಾಮ ಕೊಡ್ತೀನಿ ಮಾನ್ಸ್ಟರ್ ಟ್ರಕ್ ಅದು ಅಮ್ಮ ಓಪನ್ ನಮ್ಮ ಹೊರತ ಗಿಫ್ಟ್ ಪೂರ ಅನ್ಬಾಕ್ಸ್ ಆಂಡ್ ಕ್ಯಾಮ್ರಾ ತೋಜಲೆ ಸಾಯಿರ್ನ ತಗೊಂಡ್ ಇಡಬಲೆ ಮೂಲ್ ವಿಡಿಯೋ ತೋಜಲೆ ಮೂಲ್ ವಿಡಿಯೋಗೋ ಚಿಕ್ಕನ ವಿಡಿಯೋ ತೋಜಲೆ ಇಡಬಲ್ಲೆಯಾ ಹೌದಾ ಅವತ್ತವೆನ್ನ ತೋಜಲೆ ಚಿಕ್ಕ ತೋಜಲೆ ಓ ಫೋಟೋ ಇರ್ತೀನಿ ಅಂಚೆತ್ತೆ ನನ್ನ ಬೇಗ ಬ್ರೇಕ್ಫಾಸ್ಟ್ ಅದೆಲ್ಲ ಮಂತದ್ದು ಪ್ಯಾಕಿಂಗ್ ಶುರು ಡೈಬಿಡ ಬೈ ಫ್ಲೈಟ್ ಎಂಕಲ್ ಅಂಚೆನೆ ಲೇಟ್ ಲತೀಫ್ ಮಾತ್ರೆಗ ಥ್ಯಾಂಕ್ ಯು ಪಂತು ಬಲ್ಲೆ ಮೂಲು ಪಲ್ಲೆ ಒಂತುಲೆ ರೆಡಿ 1 2 3 ಮಾತ್ರೆ ಥ್ಯಾಂಕ್ ಯು ವಿಶ್ವಂತಿನಕ್ಲೆಗ್ಲ ಮಾತೆರೆಗ್ಲ ಥ್ಯಾಂಕ್ ಯು ಪಲ್ಲೆ ಪುಲ್ಲಿನ ಫುಲ್ಲಿ ತೂಪಿನ ಅಜ್ಜಿ ಸರಿ ಬೇಳೆ ಮಂತೊಂದು ಜರ ಒಳ್ಳೆರ ಅಂತ ಸಾಯಿನ ಟಾಯ್ ರೂಮ್ ಪೂರ ಕ್ಲೀನ್ ಒಂದುಂಡು ಇಡೀ ಮೆಸ್ ಆತುಂಡು ಸಾಯಿ ಟಾಯ್ ರೂಮ್ ಓ ಇಂದು ಟ್ರೈನಾ